ಚ, ಛ, ಜ, ಝ, ಞ. ಚ ಎಂಚ ಬರೆಪುನ ತೂಕ. ಚ ಇಂಚ ಬರೆಯೊಡು. ಮುಲ್ತುಡು ಸುರು ಮಲ್ತುದು ಇಂಚ ಕೊನತುದು ಇಂಚ ಕೊನತು ಇಂಚ ಕೊನೊಡು. ನಿಕುಲು ಖ ಬರೆಯರತೆ. ಖ ಬರೆನಗ ಸುರುಕು ಸುರುಳಿ ಕೊರ್ತುಂಡು. ಆಂಡ ನೆಟ್ಟ್ ಸುರುಳಿ ಕೊರ್ರೆಜ್ಜಿ. ಛ ಛ ಎಂಚ ಬರೆಪುನ ಪಂಡ ಚ ಬರೆಯಿಲೆಕ್ಕನೆ ಬರೆದ್ ಐಡ್ದ್ ಬೊಕ್ಕ ಇಂಚ ಉದ್ದಗೊಂಜಿ ಕೊಂಬು ಕೊರೊಡು. ಇಂಚ ಬರೆದ್ ಇಂಚ ಕೊಂಬುದಲ್ಕ ಕೊರೊಡು. ಇತ್ತೆ ಕನ್ನಡೊಡು ಊಂದ್ ಬರೆಪರತೆ ಆ ಊತ ಅರ್ಧ ಅಂಚನೆ ಬರೆಯೊಡು. ಇತ್ತೆ ಜ ಎಂಚ ಬರೆಪುನ ತೂಕ. ಮಧ್ಯದ ಗಿಟ್ಟಿರ್ದ್ ಸುರು ಮಲ್ಪೊಡು. ಇಂಚ ಕೊನತುದು ಸುರುಳಿದ ಲೆಕ್ಕ ಕೊನತುದು ಮಿತ್ತ್ ಕೊನತುದು ಎಮ್ಮುದ ಲೆಕ್ಕ ಕೊನತುದು ತಿರ್ತ್ ಮುಟ್ಟ ಬತ್ತುದು ತೂಲೆ ಇಂಚ ಕೊನತು ಇಂಚ ಕೊನತುದು ಇಂಚ ಕೊನತುದು ಐಡ್ದಕ್ಕ ಊತ ಅರ್ಧ ಊ ಬರೆಯರತ್ತೆ ನಿಕುಲು ಕನ್ನಡದ ಊ ಬರ್ಪುಂಡತೆ ಐತ ಅರ್ಧ ಸೇರ್ಸವೊಡು. ಇಂಚ ಬರೆದ್ ಇಂಚ ಕೊನತುದು ಇಂಚ ಕೊನತುದು ಊತ ಅರ್ಧ ಉಂದು ಜ ಅಕ್ಷರ. ಇತ್ತೆ ಝ ಝ ಎಂಚ ಬರ್ಪುಂಡು ಪಂಡ ತಿರ್ತುದ ಗೇಟ್ ಸುರು ಮಲ್ತುದು ಇಂಚ ಕೊನತುದು ಕುಡೊಂಜಿ ಇಂಚ ಕೊನತುದು ಮಿತ್ತ್ ಕೊನತುದು ಮೂಲೊಂಜಿ ಸುರುಳಿ ಕೊರೊಡು. ಇಂಚ ಕೊನತುದು ಇಂಚ ಒಂಜಿ ಸುರುಳಿ ಕೊನತುದು ಇಂಚ ಕೊನತುದು ಮಿತ್ತ್ ಕೊನತುದು ಇಂಚ ಕೊನೊಡು. ಸುರುಳಿ ಮಧ್ಯದ ಗೇಟಿಗೆ ಟಚ್ ಆಪುಂಡು ತೂಲೆ. ಇತ್ತೆ ಜ್ಞ ಜ್ಞ ಇಂಚ ಬರೆಯೊಡು ಪಂಡ ಜ ಬರೆಯರತೆ ಅಂಚನೆ ಕೊನೊಡು. ಸುರುಳಿ ಕೊನತುದು ಎಮ್ಮದ ಲೆಕ್ಕ ಬತ್ತುದು ಕುಡೊಂಜಿ ಎಮ್ಮದ ಲೆಕ್ಕ ಬರೆದ್ ಕೊಂಬುನು ಚೂರು ತಿರ್ತ್ ಮುಟ್ಟ ಕೊನೊಡು. ಇಂಚ ತುಳು ಸುರುಳಿ ಮಧ್ಯದ ಗಿಟ್ಟಿರ್ದ್ ಸುರು ಆಪುಂಡು. ಅದಕ್ಕೆ ಎಂಬದ ಲೆಕ್ಕ ಬರೆಯತ್ತ ಮಧ್ಯ ಗಿಟ್ಟಿಗೆ ಎಂಡ್ ಆಪುಂಡು ತುಲೆ. ತಿರ್ತ್ ಮುಟ್ಟ ಬರ್ರೆ ಬರ್ರೆ ಬಲ್ಲಿ.